ಈ ಮದಿಮೆ ಮೂವಿ ಆನಗಲ್ಲ ಮದ್ಮೆಗಳ ಎಂಕೆ ಮ್ಯೂಸಿಕ್ ರೀ ಮದಿಮೆ ಮೂವಿ ಆಗಲ್ಲ ಆ ಟ್ಯೂನ್ ಆನಾಗ ನೆಂಪಾಪುಂಡ ದಿನ ಟ್ಯೂನ್ ಆನಂಗಣೆ ಪಂಡೆ ಈ ಸಾಂಗ್ ಸೋನು ನಿಗಮ್ ತಿಕ್ಕನ ಎಡ್ಡೆತ್ತನು ವಿಜಯ ಮಲ್ಪುಗ ಬೆಂಕು ಆರು ಬಕ್ಕ ಮಲ್ಪಡ ಮಲ್ಪಡಿ ಬಕ್ಕ ಅವು ಎತ್ ಕರ್ತ ಮಲ್ಪುಗ ಅಂಚಿತ ಘಟಾನುಘಟಿ ಸಂಗೀತಗಾರನೊಟ್ಟಿಗೆ ಇರ್ಬೆಂತಾರೆ ಅದೇ ಅವಿಂದ ಬಾರಿ ಶ್ರೇಷ್ಠ ಅಂತ ಬಕ್ಕ ಅಸಲ್ದ ಬಗ್ಗೆ ಪಂಚ ಅಸಲ್ಡು ಅಸಲ್ದು ನಮ್ಮ ಆಯ್ತು ಟೈಟ್ಲ್ ಸಾಂಗ್ ಚೂರು ಪನ್ಲೆ ಅಸಲ್ದ ಅವೇ ಟೈಟ್ಲ್ ಸಾಂಗ್ ಇಲ್ಲ ಅಂಚೆನೆ ಯಾರು ವಿಜಯ ಸ್ಕ್ರಿಪ್ಟ್ ಪತ್ತೊಂದು ಬನ್ನಾಗ ಇಲ್ಲಡೆ ಟೈಟ್ಲ್ ಸಾಂಗ್ ಒಂಜಿ ಕಂತೇರು ಧರಣಿ ಮಂಡಲ ಮಧ್ಯದೊಳಗೆ ಕುಡ್ಲ ಪಂಪಿನ ಊರು ದೊಲಜಿ ಸಿಟಿನ ಬುಡ್ದು ಒಂದ ಪಿದಯಿ ಮೀಸೆ ಕೇಚುನ ಬಿತ್ತಲೀಡು ಒರಿ ಅರ್ದು ಒರಿ ಅಸಲಿಯೇ ಅಪ್ಪಗ ಯಾನು ವಿಜಯಡ ಬಂಡೆ ಅಪ್ಪಗ ಆರೆಲ್ಲ ಹುಡುಗೈತೆ ಈ ಟೈಟ್ಲ್ ಸಾಂಗ್ ವಿಜಯರ ಟೈಟ್ಲ್ ಸಾಂಗ್ ಎಪ್ಪಲ ಇಂಚ ಪೋಂಡ ಆಪಿಜಿ ಆಡಿಯನ್ಸ್ ಜಪ್ಪೇರು ಟೈಟ್ಲ್ ಸಾಂಗ್ ಲಕ್ದು ಬರೋಡು ಒಂಜಿ 2 ದಿನ ಕರಿಬಲ್ಲ ಟ್ಯೂನ್ ಮಲ್ದೀಪ ಟ್ಯೂನ್ ಮಲ್ತೆ ಟ್ಯೂನ್ ಮಲ್ತ ಬರ್ತೇರು ಇಂಚ ವಿಜಯರ ಪನ್ಲೆ ಕುಡ್ಲ ಪನ್ಪಿನ ಊರುದಲ್ಲೈ ಸಿಟಿನ ಬುಡ್ದು ಒಂದ ಪಿದೈ ಮೀಸೆ ಕೇಚಿನ ಬಿತ್ತಲೀಡು ಒರಿ ಅರ್ದು ಒರಿ ಅಸಲಿಯೇ ಅವು ಲಕೊಂಡು ಡ್ರಾಮಣೆ ಫಸ್ಟ್ ಸಾಂಗ್ ಲಾಕೊಂಡಿತ್ತು ಪೂರ ಅಂಚ ಅವು ಪಂಡ ಐಕಾರನ ಕೊರ್ತಿನ ಸ್ಟೈಲ್ ಎಡ್ಡೆ ಆತನ ಕಾರ್ಪೊರೇಟ್ ಬರ್ಪುಣ ಇವ್ರ ಬರ್ಪುಣ ಕ್ಯಾರೆಕ್ಟರ್ ಅದೇ ಸಾಧಾರಣ ಏತ್ ನಾಟಕ ಅದು ವಿಜಯರ್ನ ಅಂದಾಜು ಲೆಕ್ಕಜ್ಜಿ ಸರ್ 5,000 ಜಾಸ್ತಿ ಅವತ್ತೆ ಯಾನ್ ಇನ್ಸಾದ್ರ 1,000 ನಾಟಕದ ಆಕ್ಟಿಂಗ್ ಡೈರೆಕ್ಷನ್ ಮಾಡ್ತಿದ್ದೆ 1,000 ಜಾಸ್ತಿ ಸಾಹಿತ್ಯ ಬರೀತೇನೆ ಅಪ್ಪಗ ಆ ಟೈಮ್ ಮುಡಿಯೋಕ ಮ್ಯೂಸಿಕ್ ಆ ಟೈಮ್ ಮುಡು ಕೋಲ್ತುಲ್ಲ ಕೋಕಿಲಣೆ ಬೋಡಿ ಯಾನೇ ಅವಡು ಏತೋ ಎನ್ನ ಒಂಜಿ ಲಕ್ಕಿ ಬಣ್ಣ ಕೆಲವು ತಿಕ್ಕಡು ಡೇಟ್ ಪೋಸ್ಟ್ ಪೋನ್ ಆತನು ಯಾನಿಜ್ಜಂದೆ ಪೋಸ್ಟ್ ಪೋನ್ ಡೇಟ್ ಈ ರೀತಿಯಿಂದ ವಿಜಯರಿಗೆ ಶರಾವುಡು ನಮ್ಮ ಸೀತಾರಾಮ್ ಕುಲನ ಶರಾವು ಜಾತ್ರೆಗೆ ಆಪಡ ಡ್ರಾಮಾ ಹಾಕಲ ನೋಟಿಸ್ ಪ್ರಿಂಟ್ ಅವ್ರ ರೆಡಿ ಆಗ್ಬಿಟ್ಟು ಅಪ್ಪ ಹೆಂಗೆ ಕಾಲ್ ಮಾಡ್ಬೇಕು ಇಂಥ ಡೇಟಿಗೆ ವಿಜಯ ಡ್ರಾಮಾ ಆ ಡೇಟಿಗೆ ನಾನು ಇಲ್ಲ ನನಗೆ ಆಗೋದಿಲ್ಲ ರೊಕ್ಕ ಡೇಟ್ ಪೋಸ್ಟ್ಪೋನ್ ಡೇಟ್ ಆರ್ ಪೋಸ್ಟ್ಪೋನ್ ಜಾತ್ರೆ ಡೇಟ್ ಪೋಸ್ಟ್ಪೋನ್ ಹೆಂಗೆ ನೀವಿಲ್ಲದೆ ಅದು ಆಗೋದಿಲ್ಲ ಅಂಚಿನ ಮಸ್ತ್ ಇತ್ತು ಮಚ್ಚೇನಾಥ್ ಪಾಂಡೆ ಸರ್ ಎಲ್ಲ ಮಲ್ದೇರು ಮಚ್ಚೇನಾಥ್ ಪಾಂಡೆ ಸರ್ ಸಾಧಾರಣ 4 ಡ್ರಾಮಾ ಪೋಸ್ಟ್ಪೋನ್ ಮಲ್ದೇರು ಯಾನ್ ನಿಜ ಅಂತ ಯಾನ್ ಆವಡಿ ಇಂಚಿನ ಪುರ ಸಂಗತಿಲು ಬಂಡ ಒಂಜಿ 4,000 ನಾಟಕ ಅವತ್ತೆ ಪೂರ ನಾಟಕ ನೆನಪು ಬಂದಿರೇಗಿ ಸಾಧಾರಣ ಒಂದು 8 ನಾಟಕದ ಕುಲಲ್ಲಿ ಇದ್ದೀರಿ ಕಾಪಿ ಕಾರ್ಡ್ನ ಫಸ್ಟ್ ಕಾಪಿ ಕಾರ್ಡ್ನ ಯಾನು ಒಂದು ತೆಲ್ಪರೆ ಕಲ್ಪಿ ಮಚ್ಚೇರ್ನ ಆಯಿ ಕೂಡಲೇ ಫಸ್ಟ್ ಕಾಪಿ ಕಾರ್ಡ್ನ ನಾಟಕಕ್ಕೆ ಹೋಯ್ನಿ ಬಲೆ ಚಾಪರ್ಕ ಫಸ್ಟ್ ಕಾಪಿ ಕಾರ್ಡ್ನ ಅಪಗ ಕಾಪಿ ಅಂದನು ಆರ್ನ ಫಸ್ಟ್ ಯಾನ್ ಮಲ್ಲಾಯ ಬಂದು ಶಕ್ತಿನಗರ ಡಾಯಿನ್ ಡ್ರಾಮಾ ಐಕ್ ಮ್ಯೂಸಿಕ್ ಯಾನು ಶಕ್ತಿನಗರ ಅಂಚಿಪುರ ಯಾನೆ ಮಾತಾಡ ಮ್ಯೂಸಿಕ್ ಯಾನೇ ಹೋಗಿ ನೆಕ್ಕಲೆ ಯಾನೆ ಪೋಯೆ ಅಪಗ ಡ್ರಾಮಾ ಬಾರಿ ಕಾಮಿಡಿ ಅದು ಬಾರಿ ಎಡ್ಡು ಬಕ್ಕ ಪ್ಲೇ ಆಪನಾನಿ ಆನಂದ್ ಬೋಳರು ಅಚ್ಯುತಕಲ್ಲಪ್ಪ ಉತ್ತರ ಬರ್ತಾರೆ ಅಕ್ಲಿಂಪುರಲ್ಲಿ ಎತ್ತೇರು ಈಗ ಡ್ರಾಮಾ ತೂಲೆ ಒಂದು ಡ್ರಾಮಾ ಅಕ್ಲು ತೂದು ಆನಂದ್ ಬೋಳರು ಒಂಜಿ ಲೈ ಗ್ರೀನ್ ರೂಮ್ದಲೈ ಒಂಜಿ ಸ್ಟೇಜ್ ಕೈತಲು ಒಂಜಿ ಟೇಬಲ್ ಮಿತ್ತುಕಲು ಒಂದು ಕಾರ್ ಆಡೋದಕ್ಕಲು ಒಂದು ನಾಟಕ ತೂಂತೇರು ಅದ್ಭುತ ವ್ಯಕ್ತಿ ತೂದು ಆರೆ ಬಂದಿರು ನೆಕ್ಕು ಬಲೆ ಒಂದು ಯಾನ್ ಮಲ್ಲಾಯ ಬಡ್ಚಿಯ ನೆಕ್ಕು ಬಲೆ ಚಾಪರ್ಕ ಬುದರ್ದಿಕಾಯ ಪಂಡಿರ ಆರೆ ಬುದರ್ದಿನ ಆರು ಆರು ಬುದರ್ದಿನಿ ಬಲೆ ಚಾಪರ್ಕ ಐದು ಪಕ್ಕ ಯಾರು ಸುಧಾರಣ 25 ಶೋ ಮುಟ ಓಪನಿಂಗ್ ಮಲ್ತೀನಿ ಆನೆ ಕಾಪಿ ಗಂಡ ಬಲೆ ಚಾಪರ್ಕ ಸ್ಟಾರ್ಟ್ ಮಲ್ತೀನಿ ಆನೆ ಐದು ಪಕ್ಕ ಕೊಡೆಯಲ್ ಬೈಲ್ನ ಡ್ರಾಮಾ ಸ್ಟಾರ್ಟ್ 1 ನಿಮಿಷ ಎಂಕು ಸೆಂಟ್ರಲ್ ಗೌರ್ಮೆಂಟ್ ಯಾನ್ ಎಂಪ್ಲಾಯ್ ಎಂಕು ರಡ್ಡುಲ ಬಿಸಿ 1 ನಿಮಿಷ ಇಂಚಿದ ಅಸಲ್ ಸ್ಟಾರ್ಟ್ ಆಂಡು ಇಂಚಿದ್ದು ಚಾಪರ್ಕ ಎಂಕು ವೈಕ್ ಪೋಪು ಮಾತೆಗಳ ಪೋದು ಎಂಕು ನಿದ್ರೆ ಕಜ್ಜಿರ್ದು ಸಾಕಾಂಡು ಬಕ್ಕ ಎಂಕು ಕಾಪಿ ಕಣ್ಣನೇ ಬಿಡೋಡ ಪಂಡಗ ಎನ್ನ ಮ್ಯೂಸಿಕ್ ದಾರು ಕುಡಿಯಲ್ ಬೇಲ್ನ ಪಲೆ ತಬ್ಲಾ ಆರು ಬಂದಿರು ಯಾನು ಬಂಡೆ ನಾಟಕ ಬುಡ್ಕ ಆ ಬಂದಿರು ಈ ಬುಡ್ಪನ ಒಂಜಿ ಬುಡ್ಲೆ ಇರು ಬಂದಿರು ಎಂಕ ಬಕ್ಕ ಆರ್ನ ಪಲೆ ಉಪ್ಪುನಾಗ ಹಿಂಗೆ ಸರಿಯಾಗಿ ಬಕ್ಕ ಕಾಪಿ ಗಡ್ಡೆ ಪಂಡೆ ಈ ವಿಷಯ ಪಂಡ ಡ್ರಾಮಾ ಎಂಕ ಡ್ರಾಮಾಗ ಪೂರ ಕಷ್ಟ ಆಪುಂಡು ಎಂಕ ಡ್ಯೂಟಿಗೆ ಬೋಡು ಬುಡ್ದು ಬಕ್ಕ ವಿಜಯ ಪನ್ನಿ ಸುರುಟೆ ಪನ್ನಾಗ ವೃತ್ತಿ ಬಕ್ಕ ಪ್ರವೃತ್ತಿ ಬಂದು ಈರ್ನ ವೃತ್ತಿ ಈರ್ನ ವಾರ್ತಾ ಮತ್ತು ಪ್ರಚಾರ ಇಲಾಖೆ ಪ್ರವೃತ್ತಿ ಈರ್ನ ಸಂಗೀತ ಕ್ಷೇತ್ರ ಅದಕ್ಕೋಸ್ಕರ ನೀವು ಸುರುಟಿ ಅನ್ನೋ ಆ ವಿಚಾರನ ತೆತ್ತೀನಿ ಯಾನು ಇತ್ತೇನು ಮುಂಜಿ ವಿಚಾರನ ಕೇಂದ್ರ ಬಿಡ್ಪೆ ನಮ್ಮ ಕೊಡಿಯಲ್ ಬೇಲ್ರನ ಇತ್ತದ ನಾಟಕ ಇತ್ತ ದುಬ್ಬದ ನಾಟಕ ಮತ್ತದ ನಾಟಕದ ಬಗ್ಗೆ ಬಂಡರಿ 1 ನಿಮಿಷ ಅವಡು ಒರಿಯಾಡ್ದ ಹೆಸರು ಅವಡು
ಗುಳಿಗೆ ನಾಟಕ ಇರೋದಾದ ಏನು ಪಾತ್ರ ಗುಳಿಗೆ ನಾಟಕ ಮ್ಯೂಸಿಕ್ ಅದು ಮ್ಯೂಸಿಕ್ ಬಕ್ಕ ಡ್ರೆಸ್ ಕಾಸ್ಟ್ಯೂಮ್ಸ್ ಫುಲ್ ಕಾಸ್ಟ್ಯೂಮ್ ಸೀರೆ ಕಾಸ್ಟ್ಯೂಮ್ಸ್ ಪೂರ ಮ್ಯಾಕ್ಸಿಮಮ್ ಕಾಸ್ಟ್ಯೂಮ್ಸ್ ಪೂರ ಏನೇ ಮಲ್ತೀನಿ ಅದೇ ಬೊಕ್ಕ ಐಟ್ಲ್ ಅಂಚೆನೆ ಅರೆಗ್ ಒಂಜಿ ಟೈಟ್ಲ್ ಸಾಂಗ್ ಐಟ್ ಆನಗ ಯಾನು ಒಂಜಿ ಟ್ಯೂನ್ ಮಲ್ತಿತ್ತ ಐಕ್ ಟ್ಯೂನ್ ಮಲ್ನು ಆರು ಮುಂಚೆ ಇಲ್ಲ ಡೈಲಿ ಅಪ್ಪಂಡ ಒಂಜಿ ಎನ್ಮ ತಿಂಗಳೈಕ್ ವರ್ಕ್ ಮಲ್ತಿರ ಎನ್ನ ಇಲ್ಲಡೇ ಬರಂತೀರ ಸ್ಕ್ರಿಪ್ಟ್ ಪೂರ ರೆಡಿ ಮಲ್ತೊಂದು ಪೂರ ಈ ಸ್ವರಾಜ್ ಅಕ್ಲು ಮಕ್ಳು ಬಿಳ್ಳೆದ್ದು ಪೂರ ರೆಡಿ ಮಲ್ತೊಂದು ಅಕ್ಲಡೆ ಪೂರ ಸ್ಟೋರಿ ಪೂರ ಕಣಪದು ರೆಡಿ ಮಲ್ತೊಂತೀರು ಮಲ್ತೊಂದು ಪುನಗ ಒಂಜಿ ದಿನ ಮಕ್ಳು ಜವಣಿರು ಪೂರ ಬಂಡೇರು ವಿಜಯ್ ಹೀರೋ ಒಂಜಿ ಸಾಂಗ್ ಒಂಜಿ ಟೈಟ್ಲ್ ಒಂಜಿ ಬರೆಯಲ್ಲ ಯಾರು ಬಂಡೆ ವಿಜಯ್ ಆರು ಪಿದಾಡ್ದೇರು ಜಾಲ್ಡು ಉಂತು ಜಾಲ್ಡು ಪಿದಾಡ್ದೇರು ಯಾ ಬಂಡೆ ಯಾರೊಂಜಿ ಟ್ಯೂನ್ ಮಲ್ತಿದ್ದೆ ಎಂಚೆಂಡಿರು ಅವು ಅಪ್ಪಗನೆ ತಿಗೊಂಜಿ ಪೇಪರ್ ಬರಲೇ ಉಂಟು ಜಾಲ್ಡೆ ಅಂತ ಒಂದು ಜಾಲ್ಡೆ ಬರೆಯರು ರೂಪೊಡು ಕರ್ಗಂಡ ಕರಿಯೇ ಶಿವದೂತೆ ಗುಲಿಗೆ ಅಪ್ಪಗನೆ ಎಂಕ್ಲಿಗೆ ಸ್ವರಾಜ್ ಬರೋಂಡಿರು ದಡ್ಡಂಡು ಮಲ್ಗ್ಲಿ ಅಪ್ಪಗನೆ ಟ್ಯೂನ್ ಮಕ್ಕಳು ಜಾಲ್ಡು ಅಂತ ಒಂದೇ ಬರೇನಿ ಟ್ಯೂನ್ ಬಣ್ಣಿನ ಬರೇನಿ ಉದ್ದಾಗ ಬರೆಯೋದು ಪೋಯಿನಿ ಅವು ಒಂದೇ ಯಾರನ್ನ ಮೂಡಿ ಆ ಮೂಡಿಡಾರು ಅವರು ಬರುತ್ತಾರೆ ಹೆಂಗ ಖುಷಿದಾದ ಬಂಡ ಆ ನಾಟಕ ಎನ್ನಲ್ಲ ಒಂಜಿ ಪದ್ಯ ರಾಜ್ಯದ ಪುಟ್ಟಿಗೆ ಇರ್ನ ಪದ್ಯ ಅನ್ನಗ ಎಂಕು ಮಸ್ತ್ ತೊಂದರೆ ಆತ ಹೌದೇ ಹೌದೇ ಬಲ್ಲೆ ಇರ್ನ ಸಾಂಗ್ ಕೊರ್ದು ವಿಜಯರ್ ಬಂಡೆ ಇಂಚಿ ಇನ್ನೋ ಸಾಂಗ್ ನಮ್ಮ ಕವು ರೆಡಿ ಆವಡು ಬಂಟರ ಸಂಘದ ಡ್ರಾಮ್ ಸೋತ್ಕಲ್ ಬಂಟರ ಸಂಘದ ಡ್ರಾಮ್ ಉಂಡು ಐಕಿ ಸಾಂಗ್ ರೆಡಿ ಮಲ್ಪಡು ಬಂಡೇರು ಇದು ಬರೆದು ಕೊರ್ದಾತ ರೆಡಿ ಮಲ್ಪಡು ಬಂದಾಗ ಇಂಕ ಅವು ಸರ್ಪ ಸುತ್ತಾಣ ಸರ್ಪ ಸುತ್ತ ಅದು ಬೇನೆ ತಡೆರೆ ಹಾಪಿಜಿ ಇಂಕ ಟ್ಯೂನ್ ಮಲ್ಪರ್ಲ ಹಾಪಿಜಿ ಲಾಸ್ಟಿಗೂ ವಿಜಯರ್ ಬಂಡೇರು ಟ್ಯೂನು ಏನು ಬಂಡೆ ವಿಜಯ್ ಬಂಟರ್ ಸಂಘದ ಈಗ ಆಪುಜಿ ವಿಜಯರ್ ಏನಾರ್ದು ಆಪುಜಿ ಸ್ಟುಡಿಯೋಗ್ಲ ಬೋಡು ಇನ್ನೇನು ಪತ್ತೊಂದು ಅಡಪರ ಇಂಕ ಪ್ಯಾಂಟ್ ಪಾಡ್ರಲ್ಲ ಆಪುಜಿ ಪತ್ತೊಂದು ಆಪುಜಿ ಅಂಚೊಂಡ ಇರು ಅರ್ನ ಅವು ಬರೀತೀನಿ ಕೇಕೆ ಪೇಜ್ ಅವ್ರದ್ದು ಅರ್ನ ಊರುಡೇ ಡ್ರಾಮಾ ಹಾಕೊಂಡು ಸೂಟ್ರಿಪೇಟ್ ಅಪ್ಪಗ ಮಾತ್ರ ಇಂಚಾಲ್ನ ಮಲ್ತು ಅಪ್ಪಗಣೆ ಇಂಚಾಲ್ನ ಮಲ್ಪೆ ವಿಚಾರ ಮುಂಡೆ ಆಣಿಲ ಗುಣಾರಕ್ಕೆ ಏನುಜಿ ಆಂಡಲ ಯಾನು ಮುಂಡು ಪುರ ಕಟ್ಟೊಂದು ಬಂಡೆ ಇನಿ ಮಲ್ಪೆ ಉಂಡೆ ವಿಜಯ ಮಲ್ಪೆ ಮುಂಡು ಪುರ ಕಟ್ಟೊಂದು ಸ್ಟುಡಿಯೋಗೆ ಹೋದು ಅಪ್ಪಗ ಅಪ್ಪ ಆ ಬೇನಡೆ ಮಲ್ತಿನ ಟ್ಯೂನ್ ಅವು ಬೇನಡೆ ಸಿಂಹರಾಜ ಪುಟ್ಟುಗೆ ಬೆಪ್ಪುರಾಜ ಕಟ್ಟಿಗೆ ಗುಂಡೆ ಶಿವದೂತೆ ಗುಳಿಗೆಗೆ ಟ್ಯೂನ್ಗೆ ಎಂದು ವಿಜಯ ಖುಷಿ ಎಂಕುಲ ಖುಷಿ ಆತ ಟ್ಯೂನ್ ಆನಾಗ ಪಂಡ ಬೇನಡ್ ಆತಿನ ಟ್ಯೂನ್ ಬೇನೆಡ್ ತಡರಾಪ್ ಜನ ಬೇನೆಡ್ ಕುಲ್ತು ಮಲ್ತಿನ ಟ್ಯೂನ್ ನಾವು ಹಿಟ್ ಆಯ್ತು 784 ಪ್ರದರ್ಶನ ಪಂಡ ಒಂಜಿ ನಾಟಕ ಆಕ್ಚುಲಿ ಇಲ್ಲ ಡ್ರಾಮ್ ಉಂಡು ಯಾನ್ ಪೋಯಿಜಿ ಇರ್ನ ನೆಕ್ ಬತ್ತೀನಿ ಡ್ರಾಮ್ ನೆಕ್ ಬಂಡ ಎನ್ನತ್ತೊಂದು ನಮ್ಮ ಟಿವಿದ ಇನಿ ಎಲ್ಲ ಬಗ್ಗೆ ಎಲ್ಲ ಮುಚ್ಚಿದ ಜನ ಎತ್ತಿ ಬಕ್ಕ ಬಿಡ್ರಿ ಯಾಕಂದ್ರೆ ಶಿಷ್ಯನ್ ಕೌಡೂರ್ಗು ಮದಿಮೆದ ಗಮ್ಮತ್ ಅಂಚ ರಜೆ ಬಲ್ತಿರೋದು ಮುಚ್ಚಿದ ಜವಾಬ್ದಾರಿಗೆ ತೊಂದೆ ಅಂಚ ಶಿವದೂತಗಳಿಗೆ ನಾಟಕ ಅಂಚಾಂಡ್ ಐದು ಬಕ್ಕ ಶಿವಾಜಿ ನಾಟಕ ಬರ್ತದೆ ಇನಿಕ್ಲ ಆ ಶಿವದೂತ ಶಿವದೂತಗಳಿಗೆ ಅವಾರ್ಡ್ ಶಿವಾಜಿ ನಾಟಕ ಅವಾರ್ಡ್ ಇನಿಕ್ಕಲ ಆರ್ನೊಟ್ಟಿಗೆ ಇನಿಕ್ಕಲ ಪೋಂದುಲ್ಲ ರತ್ತೀರಿ ಇನಿಕ್ಕಲ ನಾಟಕ ಪೋಪರಿ ವಿಜಯನೊಟ್ಟಿಗೆ ಅದೇ ದೂರ ದೂರ ಅಂಡ ಪೋಪುಜಿ ಕೈತ ಲೋಕಲ್ ಗಂಡ ಪೋಪೆ ಕೋಟೆಲ್ಲ ಪೆರ್ಲಾಡಿತ್ತು ನಡಿಬ್ರು ಪೋತೆ ಪೋಪೆ ಅದೇ ನಾನು ಬೆಂಗಳೂರು ಪೋನೆ ಬೆಂಗಳೂರು ಒಟ್ಟು ಪೋಯಿ ನಾನು ಬೆಂಗಳೂರು ಪೋಪೆನೆ ಅಂದು ಬೆಂಗಳೂರದ ಶೋನಾಗ ಯಾನ್ಲಿ ರೊಟ್ಟಿ ಬರ್ತುತ್ತೆ ಕಾಲ್ ನಾಟಕದ 10-15-20 ಸಾರಿ ತೂತುಂಡಲ್ಲ ಪೋಯಿ ಬೆಂಗಳೂರು ಒಂಜಿ ಒಟ್ಟಿಗೆ ಪೋಯಿ ಬಂದು ಇಂಚಿತ್ತಿನ ಒಂಜೊಂದು ಬೊಕ್ಕ ಯಾನ್ ಒಂಜಿ ಪ್ರಶ್ನೆ ಇತ್ತದ ಸಂಗೀತ ಬೊಕ್ಕ ದುಂಬದ ಸಂಗೀತಕ್ಕೆ ದಾದ ಎತ್ತುವಾಸಿ ದುಂಬದ ಸಂಬಂಧ ಕಾಲು ಫಿಲ್ಮ್ ಟ್ಯೂನ್ ಬೊಕ ಹಾರ್ಮೋನಿ ಮಲ್ತೊಂತೀನಿ ಇತ್ತಪುರ ಸಂಗೀತ ಪಣ್ಣಗ ಇತ್ತವು ಆಯ್ತಾ ಒಂದು ಬೇತನೆ ಆತನು 35 ನಾಟಕ ತಂಡೋಲು ಉಂಟು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅಕಲು ಪ್ರತಿ ಊರ್ಲ ನಾಟಕ ಮಲ್ತನದಂಡ ಒಂಜಿ ಟೈಟ್ಲ್ ಸಾಂಗ್ ಉಂಡೆ ಅದೇ ದುಂಬದ ನಾಟಕ ಟೈಟ್ಲ್ ಸಾಂಗ್ ಬಂದಿಜ್ಜಾನ್ ಒಂಜಿ ಒವ್ವನ ಪ್ರಾರ್ಥನೆ ಪ್ರಾರಂಭ ಈ ಒಂಜಿ ಎಂಕೊಂಜಿ ಬಾರಿ ಆಸೆ ಆಗ್ತದೆ ಉಂಡು ಈರ್ನ ಏತೋ ಪ್ರಾರ್ಥನೆನು ಶಾರದಾ ಮಾತನ ಹತ್ತನ ಗಣಪತಿ ದೇವರ ಪಂತರಿ ಒಂಜಿ ಪ್ರೇಯರ್ ಒಂಜಿ ದುಂಬು ಪನ್ನೊಂದು ಪ್ರೇಯರ್ ಒಂಜಿ ಬಲ್ಲೇರು ದುಂಬು ಒಂದು ಎನ್ನ ವಕ್ರತುಂಡನೆ ಪಲ್ಲೆ ಅವಳ ತೊಂದರೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ
ಸರ್ವಕಾರ್ಯೇಷು ಸರ್ವದಾ ಅಂಚಿನ ಬೆತ್ತ ಬೆತ್ತ ಟ್ಯೂನ್ ಪಣದು ಪರದೆ ಬಾರಿ ಪಿರಹಾಕದ ಕೆಲವು ಒಂದು ಪುರ ಅಪ್ಪಗ ಆರ್ಕೆಸ್ಟ್ರಾ ಒಂಜಿ ಓಲು ಒಂಜಿ ನಾಟಕ ಇರ್ಪಾಯರ್ಡಲ್ಲ ಅಲ್ಪರ್ದಕ್ಕ ದಾದ ಪಂಡ ಅವ್ಲು ಒಂಜಿ ಆರ್ಕೆಸ್ಟ್ರಾ ದಟ್ಟಿ ಒಂದುತ್ತು ಒಂದು ನಾಟಕ ಅಂಕಲ್ನ ಶುರುವಾನ ಲೇಟ್ ಹಾಕೊಂಡು ಬೊಕ್ಕ ಸಭಾ ಕಾರ್ಯಕ್ರಮ ಉಂಡು ಆಯ್ತು ನಡುಟ್ಟು ಒಂಜಿ ಜನ ಸೇರಿ ಬಾರ್ದು ಆರ್ಕೆಸ್ಟ್ರಾ ಮಲ್ಪಲೇ ಬಂದು ಅಂಚಿನ ಏತನ ಆರ್ಕೆಸ್ಟ್ರಾ ಪಾಲ್ದೆ ತಂದಾರು ಒಂಜಿ ಎರಡು ಮೂಜಿ ಇನ್ಸ್ಟ್ರೂಮೆಂಟ್ ಬೆತ್ತದಾಲ ಪ್ರತಿ ಡ್ರಾಮಾಡ್ಲ ಆರ್ಕೆಸ್ಟ್ರಾ ಬೋಡೆ ಅದೇ ಪ್ರತಿ ಡ್ರಾಮಾಡ್ಲ ಆರ್ಕೆಸ್ಟ್ರಾ ಮಲ್ಪಡೆ ಕಾಲಿ 6 ಮಣಿ ದವ್ಲ ಆತೆ ಒಂಜಿ ಪದ್ಯ ಪನ್ಪುನ ಇಂಟ್ರೆಸ್ಟ್ ಅಪ್ಪಗ ದಾಲ ನಮ್ಮ ಇಂಚಿನ ಎಕ್ವಿಪ್ಮೆಂಟ್ ಪುರ ದಾಲ ಇಂಚಿನ ಸೌಂಡ್ ಸಿಸ್ಟಮ್ ಇಜ್ಜಿ ಕಾಲಿ ಹಾರ್ನ್ ಪದ್ಯ ಪಣೋದಿನಪ್ಪ ಎಲ್ಲಿ ಹಾರ್ನ್ ಒಂಜಿ ನೆನಪುಂಡದಾದನ ಸತೀಶ್ ಕೊಟ್ಟಾರ ಬಂದು ರೀತಿ ಡಬಲ್ ವೈಸ್ ಸಿಂಗರ್ ಎನ್ನೊಟ್ಟಿಗೆ ಪರ್ಮನೆಂಟ್ ಪದ್ಯ ಬರ್ತದೆ ಡಬಲ್ ವೈಸ್ ಸಿಂಗರ್ ಲೇಡೀಸ್ ಬಂದ್ವಿ ಜೆಂಟ್ಸ್ ಬಂದ್ವಿ ಆಯ್ ಓಲ ಒಂಜಿ ಸರ್ತಿ ನಾಟಕ ಬಂದಿ ತೆಜ್ಜಿ ನಮ್ಮೊಟ್ಟಿಗೆ ತಿರ್ಬೋತೆ ಓಲ ನಾಟಕದವಳು ದಾದನ ನಾನು ಬಂದ ಆಯನ ಪೊಲೀಸ್ ಮೇಲೆ ನಾಟಕ ತೂದು ಪಿರ ಬಂದಾಗ ಕಲ್ವಿ ಬಂದು ಪತ್ತದು ಸ್ಟೇಜ್ ಅಡ್ಡು ಕುಲ್ದಿತ್ತು ಅವಲ್ಲ ಹೋದು ಸ್ಟೇಜ್ ಅಡ್ಡು ಕುಲದ್ರು ಪದ್ಯ ಬಂದು ಮನದಲ್ಲಿ ಬಂದು ಪಂಪಿ ಪದ್ಯ ಬಂದು ಬೇಕಾಗಲು ಬಿಡ್ಪಾಯಿನಿ ಮಾಡ್ರ ಅವೆಂಗಳ ಪಂತೇರಾರು ಆಕ್ಲಿ ಕೇರಳದ ಅಕ್ಲಿಗೆ ದಾದ ಗೊತ್ತಿನ ಎಂಡ ಪದ್ಯ ಬಂಡ್ರಿ ಯಾನು ಪದ್ಯ ಬಂಡೆ ಓ ಪದ್ಯ ಬನ್ನಿ ಇದು ಯಾರು ಬರೆದ ಕಥೆಯೋ ಅವು ಪದ್ಯ ಬಂಡಿಗೆ ಅಕ್ಲೆ ಖುಷಿ ಆಣಿಗೆ ಬುಡಿಯರಿಗೆ ಒಂದು ಬುಡಿಯರಿಗೆ ಅಂಚಿನ ಮಸ್ತ್ ಒಂಜಿ ನೆನಪು ಮಲ್ಪುಂಡು ಅಂದ್ರೆ ಏರು ಪರ ಒಂಜಿ ಸಂಗೀತಗಾರರ ನೆನಪು ಮಲ್ಪೊಲಿ ಸರ್ ಯಾನ್ ಬಂಡ ಒಂಜಿ ನಮ್ಮ ನವೀನ್ ಪ್ರವೀಣ್ ಒಂಜಿ ಟೀಮ್ ಇತ್ತುಂಡು ಎಡ್ ಪಕ್ಕ ನಮ್ಮ ವಸಂತ್ ಕದ್ರಿ ಇತ್ತೇರಿ ಮಲ್ಲ ಮಲ್ಲ ಟ್ಯೂನ್ ಉಂಡ ಅಶೋಕ್ ಚರಣ್ ಅವು ಮಲ್ಲ ಎಂಕ್ಲು ನಾವು ಗುರುಲಕಾರ ಅರೇನು ತೂದೆ ಎಂಗ್ಲು ಕಲ್ತೀನಿ ಪುನಃ ಟೌನ್ ಹಾಲ್ ಪುರ ಅಶೋಕ್ ಚರಣ್ ನೈಟ್ ಆಣ ಎಂಗ್ಲು ಯಾನ್ ತಪ್ಪಂದ ಅಡಿಗೆ ಪೋಪಿನಿ ಅಶೋಕ್ ಚರಣ್ ನೈಟ್ ಅದೇ ಟೌನ್ ನಾಟಕ ಅಶೋಕ್ ಚರಣ್ ನೈಟ್ ನೈಟ್ ಅರ್ನ ಅಶೋಕ್ ಚರಣ್ ನೈಟ್ ಬಕ್ಕ ನಾಟಕ ಹೋಗ್ಲಾರ ಮ್ಯೂಸಿಕ್ ಪುರ ಅವು ಸೂಪರ್ ಅವು ಪಾತ್ರ ಅರ್ನ ಆರು ಬಕ್ಕ ವಸಂತ್ ಕದ್ರಿ ಅಂಚೆ ಸುಮಾರು ಜನ ಇತ್ತೇರು ಪಗ ಅದೇ ಬೊಕ್ಕದ ಬಹು ಟೀಮ್ ಇತ್ತು ನೀರೇ ಸಾಧಾರಣ ಗೊತ್ತಿಲ್ಲ ಕೊಡು ಸಾರಂಗ ಪಂಡಿಡ ಒಂಜಿ ಟೀಮ್ ಸಾರಂಗ ಒಂಜಿ ಟೀಮ್ ಇತ್ತು ಬರ್ಕೆ ವಿಶ್ವನಾಥ್ ಬಂದಿತ್ತು ವಿಶ್ವನಾಥ್ ಬರ್ಕೆ ಬೊಕ್ಕ ಉರುವಾಡ ಒಂಜಿ ಸುಬ್ರಾಯ ಒಂದಿತ್ತೇರು ಬೊಕ್ಕ ರಮೇಶ್ ಕಮಲ್ ಫೇಮಸ್ ಅಪ್ಪ ರಮೇಶ್ ಕಮಲ್ ಅದೇ ಅಕ್ಲ ಜನ ತೀರೇರು ರಮೇಶ್ ಕಮಲ್ ಬೊಕ್ಕ ಟೀಮ್ ನೆನಪುಂಡು ಸರ್ ಹಿರೇಗಿ ಸಾಧಾರಣವಾದ ಟೀಮ್ ಅಪ್ಪಗ ಮೆರ್ನೆತ್ತನು ಸತೀಶ್ ಸೇರ್ನ ಅಪ್ಪಗ ಸತೀಶ್ ಬಾರಿ ಪಿರಾಕದ ಕೈ ಸತೀಶ್ ಸೇರ್ ಒಟ್ಟಿಗೆ ಅವು ತುಂಬ ಎಲ್ಲ ತಲಂಜಿ ಬರ್ಪೇರ ಕಷ್ಟ ಮಾಡ್ತಂದಿನ ಒಟ್ಟಿಗೆ ಇಂಚ ಬೊಕ್ಕ ಈರ ಸಂಗೀತ ನಾನು ಮುಂದುವರಿಸಿನ ಏರಿನ ಪ್ರಶ್ನೆ ಮುಂದುವರ್ಸಿನ ಬಣ್ಣ ಎನ್ನ ಜೋಕುಲು ಮಲ್ಪೇರು ಎನ್ನ ಮುರಣಿ ನೆತ್ತರ ಕೆರೆ ಬರ್ತೀನಿ ಎನ್ನ ಮಗೆ ಮ್ಯೂಸಿಕ್ ಮಲ್ತೀನಿ ನೆತ್ತರ ಕೆರೆ ಮ್ಯೂಸಿಕ್ ವಿನೋದ್ ರಾಜ್ ಕೋಕಿಲ ಮಲ್ಲ ಮಗೆ ಎಲ್ಲಿ ಮಗೆ ಶಿವದತ್ತ ಗುಳಿಗಡೆ ಎಲ್ಲಿ ಮಗೆ ಬ್ರಹ್ಮಣ ಮಲ್ಪ ಒಂದಿಟ್ಟು ಮೊಲ್ನ ಪಾತ್ರ ಮಲ್ತೋತೇನೆ ಗುಳಿಗನ ಅಪ್ಪನ ಪಾತ್ರ ಮಲ್ಲಮಗೆ ಆಗಿ ಜಾಬ್ ಮಾಡಿತ್ತು ಬಿಡ್ತೆ ಜಾಬ್ ಅದೇ ಅದ್ಭುತ ಮಾತ್ರ ಪಾತ್ರ ಮಾತ್ರ ಅದ್ಭುತ ಬಣ್ಣ ಅದ್ಭುತ ನೆಲವುಳ್ಳ ಸಂಖ್ಯಾನ ಮಲ್ಲಮಗೆ ರೂಪವರ್ ಕಡಿಮೆ ಆಯ್ತು ರೂಪಾಡು ಆಗಿ ಜಾಬ್ ಮಾಡ ಅಂಚೆ ಅದು ಪೋರ್ನ ಒಂದು ಏತ್ ವಿಶೇಷ ಅತ್ಯಂತ ಅದ್ಭುತವಾದ ಚಿತ್ರ ನಟನೆ ಮಲ್ತೋತೇನೆ ಬೊಬ್ಬು ಸ್ವಾಮಿ ಲಾಯನ ಮಲ್ತು ಒಂಜಿ ಕಾಲ್ ಉಂಟು ಹಲೋ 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 ಸರ್ ಏರ್ ಪಲ್ಲೆ ಯಾನ ಸಾಯಿನಾಥ್ ಬೋಳೂರ್ನಿಂದ ಸಾಯಿನಾಥ್ ಬೋಳೂರು ಏಕೆ ವಿಜಯರಲ್ಲಿ ಪಾತ್ರರಲ್ಲ ನಮಸ್ತೆ ಇಬ್ಬರಿಗೂ ಸಹ ತುಂಬಾ ಧನ್ಯವಾದ ಹೇಳಿ ಇಲ್ಲ ಇದು ಕಲಾವಿದರು ನಿಮ್ಮ ಎದುರಲ್ಲಿ ಕೂತ್ಕೊಂಡವರು ತುಂಬಾ ದೊಡ್ಡ ಕಲಾವಿದರು ಯಾಕೆಂತ ಹೇಳಿದ್ರೆ ಆ ಟೈಮ್ ಅಲ್ಲಿ ಕಷ್ಟ ಪಡುದಂತ ಹೇಳಿದ್ರೆ ಒಂದು ಇನ್ಸ್ಟ್ರೂಮೆಂಟ್ ತಗೊಳ್ಳಿಕ್ಕೆ ಸಹ ಹಣ ಇಲ್ಲ. ಹೌದು ಮತ್ತೆ ಮಾಡ್ಬೇಕಾದ್ರೆ ಆ ತಂಡವನ್ನು ಒಟ್ಟು ಮಾಡ್ಬೇಕಾದ್ರೆ ಈಗದಾಗಾದ್ರೆ ಮೊಬೈಲ್ ಎಲ್ಲ ಉಂಟು ಬೇರೆ ವಿಷಯ. ಆಗ ಆ ಟೈಮ್ ಅಲ್ಲಿ ಅವರು ಮಾಡಿಕೊಂಡು ಹೋದದ್ದು ನಂಗೆ ಪ್ರೇರಣೆ. ನಮ್ಗೆ ಹಾರ್ಮೋನಿಯಂ ತಗೊಳ್ಳಿ ಆ ಟೈಮಲ್ಲಿ ಹಣ ಇರ್ಲಿಲ್ಲ, ನಮ್ಗೆ ಎಲ್ಲಿ ಬಾಡಿಗೆಲ್ಲ ತರೋದು. ಅದೇ ಹೇಳುದು, ಆ ಟೈಮಲ್ಲಿ ನಾವು ಯಾಕೆಂತ ಹೇಳಿದ್ರೆ ಇವರೆಲ್ಲ ಕಲಾವಿದರು ಆಗಲಿ ಸಂಗೀತಗಾರರಾಗ್ಲಿ ಯಾರಾಗ್ಲಿ ನಮ್ಗೆ ಒಂದು ಉದಯವಾಣಿ ಪೇಪರ್ ಓದ್ಲಿಕ್ಕೆ ಗೊತ್ತಿಲ್ಲ ಅಂದ್ರೆ ಇನ್ನೊಬ್ಬರು ಒಬ್ಬರು ತಕೊಂಡ್ರೆ 6 ಜನ ಓದಿ ನಂತರ ನಾವು ನೋಡ್ಬೇಕು. ಆಗ ಅದು ತಗೊಳ್ಬೇಕಂತಿಲ್ಲ, ಓದಿ ಆದದನ್ನೇ ನಾವು ಕೇಳಿ
ಹಾಗೆ ಆವಾಗ ಇವರಿಗೆ ಒಂದು ಸಂಗೀತಗಾರನ ಕರೆದ್ರೆ ಅಲ್ಲಿ ಕೂಡ ಚೌಕಾಶಿ ಮಾಡ್ಲಿಕ್ಕಿತ್ತು. ಒಂದು ಹೌದು, 1,000 ಹೌದು. 2,000 ಹೇಳಿದ್ರು ಒಂದು ಸ್ವಂತ ಕಡಿಮೆ ಮಾಡ್ಕೊಳ್ಳಿ ಅಂತ ಹೇಳಿ. ಹೌದು. ಆದ್ರೆ ಒಂದು ದೇವರು ನಿಮ್ಗೆ ಆಗ್ಲಿ ನೀವು ಮಾಡಿದ ಕಾರ್ಯಕ್ರಮಕ್ಕೆ ಆಗ್ಲಿ ನಂಗೆ ಒಂದು ತುಂಬಾ ಧನ್ಯವಾದ. ಯಾಕೆಂತ ಹೇಳಿದ್ರೆ ಇಂಥ ಕಲಾವಿದರನ್ನು ನಾವು ಯಾವತ್ತೂ ಒಂದು ನಮ್ಮ ಇದಕ್ಕೆ ಒಂದು ಪ್ರೋತ್ಸಾಹ ಕೊಡ್ಬೇಕು, ಮತ್ತೆ ಚರ್ಚೆಗೆ ಒಂದು ಯಾವತ್ತೂ ಪ್ರೋತ್ಸಾಹ ಕೊಡಬಾರ್ದು. ಸರ್ ಎಂತ ಗೊತ್ತುಂಟಾ ನೋಡಿ, ಎ.ಕೆ. ವಿಜಯರು ಇವತ್ತು ನಮ್ಮ ಮುಂದೆ ಬಂದಿದ್ದಾರೆ. ಇಂಥ ನೂರಾರು ಕಲಾವಿದರು ನಮ್ಮ ಹಿಂದೆ ಇದ್ದಾರೆ ಈಗ. ಯಾವುದು ದುಡ್ದು ಸಂಗೀತ ಕ್ಷೇತ್ರದಲ್ಲಿ ದುಡ್ದು ದೇಹ ಸಾವಿಸಿದವರು. ಅಂಥ ಒಂದು ವ್ಯಕ್ತಿತ್ವ ಇರುವಂಥ ವ್ಯಕ್ತಿಗಳು ನಮ್ಮ ಜೊತೆಯಲ್ಲಿ ಇದ್ದರೂ ಕೂಡ ನಮ್ಮನ್ನವರನ್ನು ಪರಿಚಯಿಸಲಿಕ್ಕೆ ಸಾಧ್ಯ ಆಗಲಿಲ್ಲ. ಹಾಗಾಗಿ ನಾನು ರಿಕ್ವೆಸ್ಟ್ ಮಾಡಿಕೊಂಡಾಗ ಜನಧ್ವನಿಯಲ್ಲಿ ಅಂಥವರನ್ನೊಂದು 2-3 ದಿನದಿಂದ ಪರಿಚಯಿಸಿದೆ. ನಾಳೆ ಕೂಡ ಬೇರೆ 2 ಕಲಾವಿದರು ಬರ್ತಾರೆ, ನಾಡಿದ್ದೊಂದು 2-3 ಕಲಾವಿದರು ಬರ್ತಾರೆ. 2-3 ದಿನದಿಂದ ಈ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತೇವೆ ಸರ್ ನಾವು. ಆಯ್ತು ಸರ್, ಒಳ್ಳೆ ಕಾರ್ಯಕ್ರಮ. ಯಾಕೆಂತ ಹೇಳಿದ್ರೆ ಅವರ ಪಾದ ಸ್ಪರ್ಶನೆ ಮಾಡ್ಲಿಕ್ಕೆ ಆಗ್ಲಿಕ್ಕಿಲ್ಲ, ಆದ್ರೆ ಅವರದ್ದು ನಾನು ಟಿವಿಯಲ್ಲಿ ಒಂದು ಪಾದ ಸ್ಪರ್ಶನೆ ಮಾಡ್ತೇನೆ. ಯಾಕೆಂತ ಹೇಳಿದ್ರೆ ಹಿರಿಯರು, ನಾವು ಎಂತದ ಕಲ್ತು ಬರ್ಲಿಲ್ಲ ಅಲ್ಲ, ನಮ್ಗೆ ಗೊತ್ತಿಲ್ಲ, ಆದ್ರೆ ಅವರು ನಮ್ಗೆ ಒಂದು ಸಂಗೀತವನ್ನು ಮನಸ್ಸಲ್ಲಿ ಒಂದು ಜ್ಞಾನದಲ್ಲಿ ತುಂಬಿಸಿದಾರಲ್ಲ ಅಂತ ಹೇಳುದು. ಬಹಳಷ್ಟು ಆರಾಧಿಸಿದ್ದಾರೆ. ಹೌದೌದು. ಧನ್ಯವಾದಗಳು ಸರ್, ಧನ್ಯವಾದಗಳು.